ನಂಬಿ ಸಂಸಾರ ಭಕ್ತರನ್ನು ರಾಶಿಡ್ ಪಾಡಾದುಕೊಂಡು ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ತುಳುವನಾಡ ಪರಶುರಾಮ ಶಿಷ್ಟಿ ನಾಗನ್ನಟೆ ಸರ್ಪಗೀಟೆ ಪಂಚವರ್ಣದ ಪುಂಚದ ಮನ್ನಡು ಕುತ್ತಾರು ಸಾರ್ಲ ಪಟ್ಟದ ಅಧಿಕಾರ ದೇವಿರಾದು ಎನ್ಸೂರ ಬರ್ಕೆದ ಕಾರ್ಮಿಕ ಶಕ್ತಿಯಾದು ಪಂಡಿನಾಲಾಯ್ ದೊಂಡೆಡಾವಡ್ಡ ವೇಟೋ ಕಾರ್ಯಕಜ್ಜ ನಡಪಾದು ಕೊರ್ನಚಿನ ದೇವೇರ್ ಪಂಪಿನಚಿನ ತೀರ್ಮಾನ ಆ ಪೊಟ್ಟುದ ಗಲಿಗೆ ಪ್ರಕಾರವಾದು ಇನೀರು ಕುಲ ಕುಟುಂಬ ಒಂಜಿ ಪೊಟ್ಟದ ಗಲಿಗೆ ಪ್ರಕಾರವಾದು ಒಡಿಜಾಲಡು ಕೊರಗಜ್ಜಲು ಉಂಡು ಮಲ್ಪೊಡು ಕೊಕ್ಕೋ ಕಟ್ಟಾವಡು ತಿರಿ ಕಾರು ಕಟ್ಟಾವಡು ಗಗ್ಗಾರ ಪೊಟ್ಟ ಪ್ರಕಾರವಾದು ಪಟ್ಟ ಪರಕೆಡು ತೂಡು ಪಂಪಿನಚಿನ ಸಮಯ ಸಂದರ್ಭ ಇಡೀ ಕುಡಿ ಕುಟುಂಬನ ದುಂಬುದಿ ಒಂದು ರಾಶಿದ ದಿಬ್ಬನದ ಐಸಲ ಬಾಡಾದುಕೊಂಡು ಪರಮಾತ್ಮ ಕೊರಗಜ್ಜನ ಉಂಡು ಮಲ್ಪನಚ್ಚಿನ ಪೊಟ್ಟು ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಉತ್ತಮಡಿಸಿ ಬಾಲಭಾಸ್ಕರಿ ಅಸ್ತಮಗು ಸಂದಿನ ಪೊಟ್ಟುಡು ಬಾನಡು ಚಂದ್ರದೇವರು ದಿಪ್ಪನ ಬರ್ಪಿನಚ್ಚಿನ ಪೊಟ್ಟು ಶುದ್ಧಾಚಾರದು ಗುಟ್ಟಿನ ಕುರಿ ಕೊಟ್ಟಾಯಿನಂದಾಲ ದೀನ ಸುತ್ತೆ ಪಾಡ್ನ ಪನಿಯಾರ ಮಲ್ಚಿನ ಧೂಪ ಅನೇಕ ರೀತಿಯಲ್ಲಿ ಹೆಚ್ಚಿ ಕಮ್ಮಿ ಕುಂದುಕೋರೆತ್ತಿನ ಮಿತ್ರಸ್ವಾಮಿನ ಚಿತ್ತು ಒಂದು ಭೂಮಿ ತಾಯಿನ ಆಧಾರ ಮಲ್ತೊಂದು ಮಗನೇ ಕಾತೊಂಬತ್ತಿನ ಅಪ್ಪ ದುರ್ಗಾ ಪರಮೇಶ್ವರ ನಡೆಗೆ ತರತಗ್ಗ ಒಂದು ಸೋಮನಾಥ ದೇವರನ್ನು ದುಂಬುದಿ ಒಂದು ಮಹಾಗಣಪತಿಯವರ ಚಿತ್ತೊಂಪತ್ತೊಂದು ಅಪ್ಪ ಭಗವಂತನ ಚಿತ್ತೊಂಪತ್ತು ಜಲತೋದು ನಿಲೆಯಾಯಿನ ಅಪ್ಪ ಉಳ್ಳಾತಿ ನಡೆಗೆ ತರತಗ್ಗ ಒಂದು ಭೂಮಿದ ಪಂತೊಂಪತ್ತಿನ ನಾಗದೇವರನ್ನು ದುಂಬುದಿ ಒಂದು ಮಲರಾಯ ಜುಮಾದಿ ಬಂಟನ ತಂದು ದೈವರಾಜ ಕೋಟಬ್ಬೊಂದು ದಿಂಬುದಿ ಒಂದು ಎಡ ಬಲ ಶಕ್ತಿ ಪಂಪಿನ ತೀರ್ಮಾನ ಪಟ್ಟ ಪ್ರಕಾರವಾದ ಸರ್ವ ಸತ್ಯ ನೆರವರಿಕೆ ಮಲ್ತೊಂದು ಇಡೀ ಕುಲ ಕುಟುಂಬನು ದುಂಬುದಿ ಒಂದು ಪತ್ತೆರು ಸೇರೊಂದು ಪತ್ತೆಸೆಲ್ ಪತ್ತೊಂದು ಪಕ್ಷಪಾಚಾರ ಕಟ್ಟಿ ಮಲ್ಪನಚ್ಚಿನ ಪೊಟ್ಟು ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಕೊರಗುಲ್ಲ ತನಿಯ ಪಂಪಿನಚ್ಚಿನ ನಾಮೇಶಧಾರಣೆ ಅಪ್ಪೆ ಕೊರಪೋಳು ಮೈರನ ಪುಣ್ಯದ ಗರ್ಪೊಡು ಭೂಮಿದ ಉದಿಯ ಬೆಂದಿನಚ್ಚಿನ ಪೊಟ್ಟು ಅಪ್ಪೆನ ಮೇಪೇರು ದಿಂಪಿನಚ್ಚಿನ ಪೊಟ್ಟು ಅಪ್ಪೆ ದಾಂಚಿನಚ್ಚಿನ ಪೊಟ್ಟು ಅಮ್ಮೆನ್ನ ಪುಂಡಿನ ಪುದಿಪಿನ ಅಮ್ಮೆ ದಾಂಚಿನಚ್ಚಿನ ಪೊಟ್ಟು ಏಳು ಕೊಪ್ಪದ ಕೊರಗಮಾನ ಅಲಿಯಂತ್ರ ಆಪಿನಂಚಿನ ಕೊಪ್ಪವು ಚೀರೆ ಮುಳ್ಳಕಂತ ಅದು ಪಡಕೈತ ಬಾಕಿ ಇಡುತ್ತನಂಚಿನ ಪೊಟ್ಟು ಕುರುಬಾಲೆ ಹಂತನ ಕುಂತಿದ್ದನಂಚಿನ ಪೊಟ್ಟುಗಳಿಗೆ ಪ್ರಕಾರವಾದ ಒರುವಾರ ಬುಳಿಪಾರು ಒರುವಾರ ತಿಳಿಪಾರು ಕಟ್ಟಿಡು ನನ್ನ ಒಂಜಿ ಪೊಟ್ಟಗಳಿಗೆ ಪ್ರಕಾರವಾದ ಎಂಟೂರ ಬರ್ಕೆ ಭೈರಕ್ಕೆ ಬೈದದಿ ಮಗೆ ಚೆನ್ನೈ ಅಷ್ಟು ಬೈದದಿ ಬರ್ಕಿನಚಿನ ಕಾಲ ಪೊಟ್ಟುದಗಳಿಗೆ ನಾನೊಂಜಿ ಪೊಟ್ಟುಡು ಬಾಲ ಬುಳಿಪಿನಚಿನ ಕೇನು ಜಾತಿ ಬಂದ್ರ ಕುಲ ದೇವರು ಪಂಪಿನ ಕಟ್ಟಿಡು ತೂಪಿನಚಿನ ಸಮಯ ಸಂದರ್ಭ ಕಾಟೇಶ್ವರ ದೇವರನ ಮೂಲ ಸೋಮಣ್ಣ ಬೈದರ ಬರಿ ಪಂಪಿನಚಿನ ಕಟ್ಟಿಡು ತೂಪಿನಚಿನ ಪೊಟ್ಟು ನನ್ನ ಒಂಜಿ ಪೊಟ್ಟಗಳಿಗೆ ಪ್ರಕಾರವಾದ ಕಷ್ಟ ಕಾಲೊಡುತ್ತಿನ ಎಂಟೂರ ಬರ್ಕೆದ ಭೈರಕ್ಕೆ ಬೈದನ್ನು ಬೆರಿಪತ್ತೊಂದು ಪೂಪಿನಚಿನ ಪೊಟ್ಟು ಅಪ್ಪಳೆ ಬಿರವು ಬಾಲೆ ಬತ್ತಿನಕ್ಕೆ ಪುಸ್ತಕ ಕಂಚಿ ಬತ್ತಿಲಕ್ಕೆ ಎಂಟೂರ ಬರ್ಕೆಗೆ ಬೊಗ್ಗುನಂಚಿನ ಪೊಟ್ಟು ಕಷ್ಟ ಕಾಲೊಡುತ್ತಿನಂಚಿನ ಎಂಟೂರು ಬರ್ಕೆ ನನ್ನ ಒಂಜಿ ಪೊಟ್ಟಗಳಿಗೆ ಸುಖಮುಖದ ಸಾಧಿಸೋಜೋನಂಚಿನ ಪೊಟ್ಟು ಒಂಜಿ ಮಡಕೆಗೆ ಏಳು ಮಡಕೆಗೆ ಎಲ್ಪ ಮಡಕೆ ಪಂಪಿನಚಿನ ಕಟ್ಟಿಡು ಕಡಿ ಮೂರಾದು ಕೊಟ್ಟು ನನ್ನ ಒಂಜಿ ಪೊಟ್ಟುಗಳಿಗೆ ಪ್ರಕಾರವಾದ ಸಿರಿ ದುಪ್ಪಡು ನಾನು ಒಂಜಿ ಪೊಟ್ಟು ಎಂಟೂರ ಬರ್ಕೆ ಬೆಳಗಾದು ಕೊಟ್ಟಿನಚಿನ ಪೊಟ್ಟು ಮಾಡಪತ್ತಿ ಮೈಸಂದರ ನಡೆ ಲೆಕ್ಕ ಸಿರಿದ ಕಡೆಗೆ ಕಿನ್ನಿ ಕೊಡಗೆದರ ನಡೆಗೆ ಉದಕಾಣಿಕೆ ಕೊಳಪೊಪ್ಪಿನಂಚಿನ 7 ಜನ 20 ಜನಚಿನ ಪೊಟ್ಟುದ ಗಳಿಗೆ ಪ್ರಕಾರವಾದ ಮಾಡಪತ್ತಿ ಮೈಸಂದಾರು ಜಾತಿ ಮೇಲೆ ನೀತಿಯಲ್ಲಿ ಆ ಕಟ್ಟಿನ ತೂಪಿನಂಚಿನ ಪೊಟ್ಟು ಆ ಪೊಟ್ಟಗಳಿಗೆ ಪ್ರಕಾರವಾದ ಎಂಟೂರ ಬರ್ಕೆಗೆ ಬೆರಿಪಾಡದು ನನ್ನ ಮಾಡಪತ್ತಿ ಮೈಸಂದ ಬುಡಕಣಪಿನಂಚಿನ ಪೊಟ್ಟು ಮಾಡಪತ್ತಿ ಮೈಸಂದಾರು ಮಾಯಕ ಮಲ್ತೊಂಡರು ಮಾಯಕನಿಯೇ ಮಂಗಳೂರು ಸೀಮೆ ಪೊಗ್ಗುನಂಚಿನ ಪೊದ್ದು ಚಂದ್ರಕಾಂತ ಮಂಜುನಾಥ ದೇವರ ಆಧಾರ ಪತ್ತೊಂದು ಮಂಗಳಾದೇವಿನ ಹನುಪತ್ತೊಂದು ಬೋಲದ ಮಾರಿಯಮ್ಮನ ದುಂಬುದೀವು ಒಂದು ಕಲ್ಲಾಪದ ಗಡಿಗೆ ಮತ್ತು ಉಂತುನಾಚಿನ ಪೊಟ್ಟು ನೇಲೆಲ್ಲ ಕೊಟ್ಟಾರ ಸಾಲ ಬೋಪಿನಂಚಿನ ಪೊಟ್ಟು ಕುಂಟೆದತ್ತ ಬಂಡಿ ಕಟ್ಟ ಒಂಜಿ ಪೊಟ್ಟು ನೆಲೆ ಹಾಕಿನಂಚಿನ ಪೊಟ್ಟು ಕಟ್ಟದೊಂಜಿ ಪೊಟ್ಟ ಪ್ರಕಾರವಾದ ಸಿದ್ದಲ್ಲಾಯೆ ಪೆರಿಯಲ್ಲಾಯೆ ಪಂಚಂದಾಯ ಬಂಟಾಗಿ ನನ್ನ ಒಂದು ಪೊಟ್ಟು ಸ್ಥಾನಮಾನ ಒರಿಪೋಡು ಬಂಪಿನ ಶ್ರೀಮಾನ ವಿಷ್ಣುಮೂರ್ತಿ ದೇವರನ್ನ ಆಧಾರ ಪತ್ತೊಂಡರು ಕಟ್ಟಡೊಂಜಿ ಪೊಟ್ಟ ಪ್ರಕಾರವಾದ ಸಿದ್ದಲ್ಲಾಯ ಪೆರಿಯಲ್ಲನ ಸ್ಥಾನಮಾನ ಕರಿಪೋಡು ಬಂಪಿನ ಉಜ್ಜಾರ ಭೂತೋಳು ನನ್ನ ಕನ್ಯಾಸ್ತ್ರೀ ಕಟ್ಟೆ ಬಂಪಿನ ಶ್ರೀಮಾನ ಕಟ್ಟ ಪ್ರಕಾರ ನೋತು ಬೆರಿಪತ್ತಿನ ಕಟ್ಟಡೊಂಜಿ ಪೊಟ್ಟ ಪ್ರಕಾರವಾದ ಅಪ್ಪನ ಪ್ರಕಾರ ಸಿದ್ದಲ್ಲಾಯ ಪೆರಿಯಲ್ಲಾಯ ಕಟ್ಟಡು ನನ್ನ ಒಂದು ಪೊಟ್ಟು ಪ್ರಕಾರವಾದ ಕುತ್ತಾರು ಸಾರಲ ಪಟ್ಟಡು 7 ಕಲ್ಲು 7 ವರ್ಗ ಹೆಣ್ಮಕ್ಕೆಲ್ಲ ಮದಿಪ್ಪತ್ತೊಂದು ಮತ್ತೊಂದು ನೆಲೆ ಆಡರು ಹಲವಾರು ಪುಂಚೋಡು ಕೆಲವಾರು ಮಹಿಮೆ ತಿಂದಳ ಗಡೊಟ್ಟು ಕಟ್ಟೆ ಪತ್ತು ನಾ ತೋಜುನು ಒಂಜಿ ಧರ್ಮ ಚಾವಡಿ ಈ ಧರ್ಮ
ಮುಖ್ಯದ ಬಲ್ಲ ಕಟ್ಟ ಮೂಲ ಅವು ಬೇಲೆ ಹೂವನಲ್ಲ ಅವು ಬೇಲೆ ಆ ಬಿಸಿ ಎದ್ದೆ ಬರ್ತದೆ ಕೇಳಿ ಆಟ ಬರ್ತದೆ ಎದ್ದೆತ್ತು ನಡ್ಕೊಂಡು ನಾವು ಬೇಲೆ ಆತಿದ್ದೆ ಹಾಗಂದ್ರೆ ನಾವೇ ಅಂಚೆ ಉಂಟು ಅವು ಸರಿಯಾದ ಮನದಿದ್ದ ನಗಲೆಗಂಡ ಧರ್ಮ ಪ್ರಕಾರ ಅದಾವು ಅವು ನಗ್ಗಿ ಸುಳ್ಳೆಡಲ್ಲ ಅವನಿಗೆ ಅದೇ ಬೇಡ ಅವಳು ಪಡ್ಕೊಂಡು ಅವಳು ಪಡ್ಕೊಂಡು ಮನಸ್ಸಲ್ಲಿ ಬೇಜಾರು ಎತ್ತುಂಡು ಗೊತ್ತು ಬೇರೆ ಅಲ್ಲ ಮನಸ್ಸಿಗೆ ಬೇಜಾರು ಎತ್ತುಂಡು ಆತ ಬೇಡ ಮಾಡ್ತೇನೆ ಮನಸ್ಸಿಗೆ ಬೇಜಾರು ಆಗುದಿಲ್ಲ ಮಾನ ಮಾಡಿ ಅದು ನೋಡಿ ತಾರ ತಗ್ಗಾರ ತಾರ ದೇಶ ನಡಕೊಂಡು ಯೋಗ ಭಾಗ್ಯ ಆರೋಗ್ಯ ಭಾಗ್ಯ ಸುಳ್ಳು ಬೆಳಗಾಗ್ತದೆ ಈ ನೆಂಚಿನ ಮಾತು ಆಚರಣ ಐದು ಮಾರ್ಲ ಸರಿ ಒಂದೇ 4 ಗಂಟೆ ತೆಪ್ಪಿದೆ 4 ಗಂಟೆ ತೆಪ್ಪಿದೆ ಇಷ್ಟೇ ಕೊಡ್ಲಿಕ್ಕೆ ಧರ್ಮ ಪ್ರಕಾರವಾದ ಹಿರೇಮದೇಕಾಯಿ ಅನ್ನಲ್ಲ ಕೋಟ್ರಂಕಿನ ಫಲಕ್ಕೂ ಮಾಡೋದು ಇನ್ನು ಕೂಟನ್ನು ಬೆಳಗಾಗ್ತದೆ ಕೂಟು ನೆಮ್ಮದಿ ಸಮಾಧಾನ ಆರೋಗ್ಯ ಬಾಕಿ ಒಳಗಾಗ್ಬರುತ್ತೆ ಇನ್ನು ಕೂಟೂರು ಸ್ಥಿತಿ ಬಾಲಿನ ಕೊಂಬ ಸಾಗಿ ಒಳಗಾಗ್ಬರುತ್ತೆ ಇನ್ನು ಆಚರಣೆಗೆ ಎಂದಾದ್ರು ಬರುತ್ತೆ ತಾನೇ ಸಂಖ್ಯಾರ ಮುಖ್ಯ ತಾನೇ ಜೆತ್ತಿನ ಯೋಗ ಬಾಲ್ಯನು ಸಾರ್ಲಪಟ್ಟ ತಂಗಿ ಒಳಗ
ಮರಳು ಬಾಟ್ಲಿ ಮರಳು ಬಾಟ್ಲಿ ಯಾರು ఆడద్దు ఊరు పడి ఆవిడ ఇక్కడ గురుకున్న పేరు నేను మాయమండార సీతారాం ఇక్కడ పేర్ల లెక్క సంసారం ఈ పేర్ల లెక్క సంసారం కాయలో కొన్ని దురాచారం ఇక్కడ ఆశయంలో లేకపోతే భాషలు ఇక్కడ పేర్లు సంతోషమయమండార సీతారాం ఓ వల్ల సరిపోతుంది రాష్ట్ర పురోగతి రక్షణ మంత్రి కార్యక్రమాలు కష్టపడి